ಬಿಜೆಪಿ ಜಿಲ್ಲಾ ಉಪಾಧ್ಯಕ್ಷರು, ಕುಡ್ಲ ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಅಧ್ಯಕ್ಷರು, ಕಾರ್ಯಕರ್ತರೆನ ಪ್ರೀತಿ ಅಭಿಮಾನದ ಸಂತೋಷನ್ನೇ ಇತ್ತೆ ರಾಜ್ಯದ ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ದ ಅಧ್ಯಕ್ಷರಾದ ನೇಮಕ ಆತೆರ್. ರಾಜ್ಯದ ಮಲ್ಲ ನಿಗಮ ಸಂಸ್ಥೆಲೆಡ್ ಒಂಜಾಯಿನ ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಸಂಸ್ಥೆದ ಚೇರ್ಮನ್ ಆದ್ ನೇಮಕ ಆಯಿನ ಹಿನ್ನೆಲೆಡ್ ಕುಡ್ಲ ಕ್ಷೇತ್ರ ಸಮಿತಿ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಬೊಕ್ಕ ಪದಾಧಿಕಾರಿಲು, ಕಾರ್ಯಕರ್ತರು ಸಂತೋಷ್ ಅಣ್ಣನ್ ಅಭಿನಂದಿಸಾಯರು. ಜೈ. सुदर्शन जी की ಜೈ. ओ भारत माता की. ಜೈ. ಇಂದು ಕುಡ್ಲ ವಿಧಾನಸಭಾ ಕ್ಷೇತ್ರದ ಸಂದಿನ ಗೌರವ. ಸಂತೋಷ್ ಅನ್ನೆ ಕ್ಷೇತ್ರ ಸಮಿತಿದ ಅಧ್ಯಕ್ಷರಾದ, ಜಿಲ್ಲಾ ಉಪಾಧ್ಯಕ್ಷರಾದ ಎಡ್ಡೆ ಸೇವೆ ಮಲ್ತಿನಾರು. ಇತ್ತೆ ರಾಜ್ಯ ಮಟ್ಟದ ಸಂಸ್ಥೆಗೆ ಅಧ್ಯಕ್ಷರಾದ ನನಲಾತ್ ಸೇವೆ ಮಲ್ಪಡು. ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಸಂಸ್ಥೆನ ನನಲಾತ್ ಅಭಿವೃದ್ಧಿ ಸಾದಿಡು ಸಾಗಾದು ತನ್ನ ಪುದರ್ನು ಒರಿಪಡು. ಕ್ಷೇತ್ರಗ್ಲ ಅವಿರ್ದು ನನಲಾತ್ ಸೇವೆ ತಿಕ್ಕಡು. ಅರನ ನೇಮಕಗೂ ಒತ್ತುಕೊರ್ನ ಬಿಜೆಪಿ ರಾಜ್ಯಾಧ್ಯಕ್ಷರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್, ಮುಖ್ಯಮಂತ್ರಿ ಶ್ರೀ ಬಿಎಸ್ ಯಡಿಯೂರಪ್ಪರು, ಜಿಲ್ಲಾ ಉಸ್ತುವಾರಿ ಸಚಿವರು ಶ್ರೀ ಕೋಟ ಶ್ರೀನಿವಾಸ್ ಪೂಜಾರ್ಲು, ಜಿಲ್ಲಾಧ್ಯಕ್ಷರು ಶ್ರೀ ಸುದರ್ಶನ್ ಮೂಡಬಿದ್ರೆ, ಅಂಚನೆ ಜಿಲ್ಲದ ಶಾಸಕರಿಗೆ ಮಾತೆರೆಗ್ಲ ಕ್ಷೇತ್ರದ ವತಿರ್ದು ಸೊಲ್ಮೆಲು ಪಂಡದ ಸಂತೋಷನ್ನಗ್ ಅಭಿನಂದನದ ಪಾತ್ರ ಪಂಡೆರು. ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ ಇನಿ ಭಾರಿ ಒಂದು ಸಂತೋಷದ ದಿನ. ದಾಯಿಂದ ಪಂಡ ನಮ್ಮ ಇತಿಹಾಸಡೆ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ ಈತ ಮಲ್ಲ ಒಂಜಿ ಉನ್ನತವಾದ ಸ್ಥಾನಮಾನ ತಿಕ್ಕಿನಿ ಇಂದು ಸುರು. ಅದಕ್ಕೋಸ್ಕರವಾದ ನಮ್ಮ ಇಡೀ ನಮ್ಮ ರಾಜ್ಯದ ಹಿರಿಯ ನಂಚಿನ, ನಮ್ಮ ರಾಜ್ಯದ ಕಾಮಧೇನು ಪನ್ಪಿನ ಪುದರ್ಬಡೆ ನಂಚಿನ ಶ್ರೀ ಬಿ ಎಸ್ ಯಡಿಯೂರಪ್ಪರಿಗೆ ನಮ್ಮ ಹೃದಯಪೂರ್ವಕವಾದ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಪರವಾದ ಅಭಿನಂದನೆ ಸಲ್ಲಿಸುವ ಒಟ್ಟಿಗೆನೆ ನಮ್ಮ ಮಾತೆರೆಗಳ ಪಕ್ಷದ ಹಿರಿಯರಾಯನಂಚಿನ, ಪಕ್ಷದ ರಾಜ್ಯಾಧ್ಯಕ್ಷರಾಯನಂಚಿನ, ನಮ್ಮ ಹೆಮ್ಮೆದ ಸಂಸದರಾಯನಂಚಿನ ನಳಿನ್ ಕುಮಾರ್ ಕಟೀಲ್ರಿಗೆ ಇಡೀ ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಪರವಾದ ಅರೆಗೆ ವಿಶೇಷವಾಯಿನಂಚಿನ ಒಂಜಿ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಿಲ್ಲ. ಅಂಚನೆ ಜಿಲ್ಲಾಧ್ಯಕ್ಷರಿಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದು, ನಮ್ಮ ಜಿಲ್ಲೆಯ ಉಸ್ತುವಾರಿ ಮಂತ್ರಿ ಅಂಚಿನ ಶ್ರೀನಿವಾಸ ಪೂಜಾರಿಗೆಲ್ಲ ಈ ಸಂದರ್ಭ ನಮ್ಮ ಧನ್ಯವಾದ ಸಮರ್ಪಣೆ ಮಾಡ್ಬೇಡ. ದಯಪಂಡ ಅರ್ನಲ ಪ್ರಯತ್ನ ನೆಟ್ಟು ಮಸ್ತ್ ಉಂಡು. ಆಯ್ತು, ಒಟ್ಟಿಗೆ ಇಡೀ ಸಂತೋಷ ಪಂಡೆ ರೆಂಚ ಬಂಡ ಇಡೀ ಅರೆಗೆ ತಿಕ್ಕಿದಿನ ಆ ಜವಾಬ್ದಾರಿನ ಇಡೀ ಕ್ಷೇತ್ರದ ಬಿಜೆಪಿದ ಕಾರ್ಯಕರ್ತರಿಗೆ ಸಮರ್ಪಣೆ ಮಾಡ್ತೇವೆ. ಅವ್ರನ್ನ ಮಲ್ಲಗುಣ ದಯಂದ ಬಂಡ ನಾವು ಮಾತೆರೆಗಳ ಮಾರ್ಗದರ್ಶನ ಕೊರೊಂದು ನಿಮ್ಮಟ್ಟಲ್ಲ ನಂಗೆ ಮಾತೆರೆಗಳ ಎಡ್ಡೆ ಕಾರ್ಯಕರ್ತರ ಹುರುಪುನು ಕೊರೊಂದು ಭಾರತೀಯ ಜನತಾ ಪಾರ್ಟಿನ ಎಡ್ಡೆ ರೀತಿಯಲ್ಲಿ ಕಟ್ಟಡ ಒಂಜಿ ಮಾರ್ಗದರ್ಶನ ಮಲ್ತು ಕೊಡ್ತಾರೆ. ಇನ್ನು ಅರೆಗೆ ಒಂಜಿ ಪಕ್ಷ ಎಡ್ಡೆ ಜವಾಬ್ದಾರಿನ ಅದನ್ನ ನಿಜವಾಯನ ಅರೆಗೂ ಕೊರಡಾಯನ ಸೂಕ್ತವಾದ ವ್ಯಕ್ತಿಗೆ ನಾಡದು ಪಕ್ಷ ಗುರ್ತಿಸಾದ ಕೊರಪು ನಮಗೆ ಭಾರತೀಯ ಜನತಾ ಪಾರ್ಟಿ ವಿಶೇಷತೆ ಅಂದು. ಅದಕ್ಕೋಸ್ಕರವಾದ ಎಡ್ಡೆ ಸೂಕ್ತವಾದ ವ್ಯಕ್ತಿನ ನಾಡ್ದು ಇನಿ ಆರ್ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಎಂಜಿನ ಭಾಜಪದ ಶಾಸಕರ ಪುದರ್ ಪಡೆಯೊಂದರೆ ಇನಿ ರಾಜ್ಯದ ಒಂದು ಅತ್ಯುನ್ನತ ಸ್ಥಾನಮಾನ ಪಡೆಯೊಂದರೆ ನಿಗೋಸ್ಕರ ಅರಗಿನಿ ಮಸ್ತ್ ಹೃದಯ ತುಂಬಿದು ಎಂಕುಲು ಅಭಿನಂದನೆ ಮಲ್ತೊಂದುಲ್ಲ. ಆಯ್ತು ಒಟ್ಟಿಗೆ ನಾನು ದುಂಬುಗು ದೇವರರಿಗೆ ನೇರ್ದಮಲ್ಲ ಸ್ಥಾನಮಾನ ದುಂಬುಗು ತಿಕ್ಕಾಡು ಪಣ್ಣೊಂದು ಆ ದೇವರಿಗೆ ಆಶೀರ್ವಾದ ಮಲ್ಪಡು. ಆಯ್ತು ಒಟ್ಟಿಗೆ ಅರ್ನ ಸಹಕಾರದ ಜವಾಬ್ದಾರಿ ನನ್ನಾತಿ ಹೆಚ್ಚಾಗ್ತದೆ. ಇಡೀ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಗಾರ ಏನು ಆ ಜವಾಬ್ದಾರಿಯನ್ನು ದತ್ತೊಂದು ದುಮ್ಮ ದಿನಕ್ಲೇಡು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಶಾಸಕರ ಬರ್ಪನ ಪ್ರಯತ್ನ ಆರು ಮಲ್ಪೇರು. ಆಯ್ತು ಒಟ್ಟಿಗೆನೆ ನಾವು ಮಾತೆಲ್ಲ ಸೇರ್ದು ಅದಕ್ಕೆ ಸಹಕಾರ ಕೊರೊಂದು ಆ ಮೈಸೂರು electrical industries limited ಪನ್ಪಿನ ಆ ಕಂಪನಿದ ಒಂಜಿ ಆ ಅಭಿವೃದ್ಧಿಗೆ ಅರ್ನ ಕೊಡುಗೆ ಒಪ್ಪಾಡು ಒಂಜಿ ಸುವರ್ಣಾಕ್ಷರ ಬರದೀಪನಂಚಿನ ಒಂಜಿ ಸಂದರ್ಭ ಬರಡು ಅರ ಎಡ್ಡೆ ಕೆಲಸ ಬಂದದ ಒಂಜಿ ನಿಗಮ ಪುದರ್ ಕಣಪ್ಪನಂಚಿನ ಕೆಲಸ ಅರೆ ಆವಾಡು ಐಕ ದೇವರು ಅರೆಗೆ ಆ ಶಕ್ತಿನ ಕೊರಡು ಪಣ್ಣೊಂದು ಈ ಸಂದರ್ಭ ಅರೆಗೆ ಅಭಿನಂದನೆ ಮಂತ್ರನೊಟ್ಟಿಗೆ ಶುಭಾಶಯದ ಪಾತ್ರ ಪಡೊಂದು. ಇಂದು ತಂಕ್ ತಿಕ್ಕಿನ ಮರ್ಯಾದೆ ಅತ್ತು ಕ್ಷೇತ್ರದ ಕಾರ್ಯಕರ್ತರಿಗೂ ಸಂದಿನ ಮರ್ಯಾದೆ. ಈ ಕ್ಷೇತ್ರಗ್ ಈತ ಮಲ್ಲ ಸ್ಥಾನನ ಕೊಡ್ತೇರು. ಮೈಸೂರು electrical industries limited ರಾಜ್ಯದ ಮಾಮಲ್ಲ ಲಾಭದಾಯಕ ಸಂಸ್ಥೆಲೆಡು ಒಂಜಿ ಇಂದೆಟ್ ತನ್ನರ್ದು ಆಪಿನಾಥ್ ಸೇವೆ ಸಂದಾವೆ ಪಂಡದು ತನ್ನ ನೇಮಕಕ್ಕೆ ಸಹಕಾರ ಕೊರ್ನ ರಾಜ್ಯಾಧ್ಯಕ್ಷರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್, ಮುಖ್ಯಮಂತ್ರಿ ಶ್ರೀ ಬಿಎಸ್ ಯಡಿಯೂರಪ್ಪರು, ಜಿಲ್ಲಾ ಉಸ್ತುವಾರಿ ಸಚಿವರು ಶ್ರೀ ಕೋಟಾ ಶ್ರೀನಿವಾಸ್ ಪೂಜಾರ್ಲು, ಬಿಜೆಪಿದ ಮಾತಾ ಶಾಸಕರ ನಕ್ಲೆಗ್ ಜಿಲ್ಲಾ ಅಧ್ಯಕ್ಷರು ಸುದರ್ಶನ್ ರೆಗ್, ಕುಡ್ಲ ಕ್ಷೇತ್ರದ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ರೆಗ್, ಅಂಚೆನೆ ಕ್ಷೇತ್ರದ ಮಾತಾ ತನ್ನ ಅಭಿಮಾನಿ ಕಾರ್ಯಕರ್ತ ಬಂಧುಲೆಗ್ ಸೊಲ್ಮೆಲು ಪಂಡದು ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ತೆರಿಪಾಯರು. ವಿಶೇಷವಾದ ಇಡೀ ಕ್ಷೇತ್ರನೇ ಇಡೀ ಜಿಲ್ಲೆನೇ ಭಾರಿ ಖುಷಿ ಕೋಡೆ ರಾತ್ರಿ 11 ಗಂಟೆ ನಿತ್ಯ ನಿರಂತರವಾದ ಅಭಿನಂದನೆ ಕೊರ್ನಾಗ ಇಡೀ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಆಶೀರ್ವಾದದ ರೂಪಕ್ಕೆ ಬೈದಂದೆ ಇಂದು ಎಂಕಿತ ಬೈದಿನಂಚಿನ ಈ ಪೋಸ್ಟ್ ಹತ್ತು ಅತ್ತೆ ಇಂದು ಇಡೀ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ರಾತ್ರಿ ಪಗೆಲು ಜನಸಂಘದ ಇನಿ ಮುಕ್ತ ನಿರಂತರವಾದ ಪಕ್ಷ ಪಕ್ಷ ಅಂದು ಬೇಲೆ ಮಂತದ ಕಾರ್ಯಕರ್ತ ಬಂಧುಲೇಕು ಪ್ರಥಮವಾದ ಸಮರ್ಪಣೆ ಮಂತಂದು. ವಿಶೇಷವಾದ ರಾಜ್ಯಾಧ್ಯಕ್ಷರನ್ನ ಆ ಪ್ರಯತ್ನ ರಾಜ್ಯಾಧ್ಯಕ್ಷರನ್ನ ಒಂದು ವೇಳೆ ಆ ಆಶೀರ್ವಾದ ಇದ್ದಿಂದ ಒಂದು ಆಯರನೇ ಸಾಧ್ಯ ಹೆಚ್ಚು. ಗೌರವಾನ್ವಿತ ರಾಜ್ಯಾಧ್ಯಕ್ಷರಾಂಜ ನಳಿನ್ ಕುಮಾರ್ ಕಟೀಲ್ರನ್ನು ನೆನೆತೊಂದು ರಾಜ್ಯದ ಮುಖ್ಯಮಂತ್ರಿ ಆಯನಂಜ ಯಡಿಯೂರಪ್ಪರನ್ನ ಆಶೀರ್ವಾದರು ಐತ ಒಟ್ಟಿಗೆ ವಿಶೇಷವಾದ ನಮ್ಮ ಉಸ್ತುವಾರಿ ಸಚಿವರಾನಂಜನ ಶ್ರೀನಿವಾಸ್ ಪೂಜಾರ್ಲೆನ ಪ್ರಯತ್ನ ಐತ ಒಟ್ಟಿಗೆ ಜಿಲ್ಲಾಧ್ಯಕ್ಷರನ್ನ ಸಹಮತ ನಿತ್ಯ ಐತೊಟ್ಟಿಗೆ M L ಎನಗಲು ಪ್ರಯತ್ನ ಆಯಿತು. ಯಾನ್ ಎಕ್ಸ್ಪೆಕ್ಟ್ ಮಂತದಿಚ್ಚು ಈತ ಮಲ್ಲ ಪೋಸ್ಟಿಂಗ್ ಕೊರ್ಪೇರಿ ಯಾನ್ ಮಾಮೂಲಿ ಒಂಜಿ ಕಾರ್ಯಕರ್ತಾಗೆ ಕರ್ನಾಟಕ ರಾಜ್ಯದ ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಐತ ಚೇರ್ಮ್ಯಾನ್ ಮನ್ಪೇರು ಬಂದದ್ದು ಯಾನ್ ಎನ್ನಿದಿಚ್ಚು. ಇಂದು ಮೈಸೂರು ಬಂದಿಟ್ಟಿಗೆ ಮಾತರ್ನ ತರಟಿ ಇಂಜಿನ ಉಂಡನ್ನು ಮೈಸೂರು ಒಂದು ಮೈಸೂರು ಮೈಸೂರು ಇಂಚ ಬೈದನ್ ಬಂದ 1945 ಈ ಕಂಪನಿ ಸ್ಟಾರ್ಟ್ ಆತದೆ. ಅಪಗ ಮೆಡ್ರಾಸ್ ಗವರ್ಮೆಂಟ್ ಇಪ್ಪು ಕರ್ನಾಟಕಡು ಅಪಗ ಮೈಸೂರು ಸಂಸ್ಥಾನ ಬಂದದ್ದು ಲೆತ್ತೊಂದಿತ್ತು. ಮೈಸೂರು ಸಂಸ್ಥಾನ ಲೆತ್ತೊಂದಿತ್ತು ಹೇಳಿದ್ರೆ ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಪನ್ಪುನ ಪುದಂಡು 1945 ಸ್ಟಾರ್ಟ್ ಆತದೆ. ಇಂದು ಸರ್ಕಾರದ ಭಾರಿ ಲಾಭದಾಯಕವಾದ ಒಂಜಿ ಕಂಪನಿ ಎಂದು ನೆಟ್ ವಿಶೇಷವಾದ ಇತ್ತ K P T C ಎಲ್ಲ ಆಜಿ ತಿಂಗಳು ನಿಂಚೆ ನೆಟ್ಟೊಟ್ಟಿಗೆ ಇಂದು ಆತದೆ ಮರ್ಜಿ ಆತದೆ. ಇಡೀ ಕರ್ನಾಟಕ ರಾಜ್ಯಕ್ಕೂ ಬೋಡಿ ಬೋಡ್ತಿನಂಚಿನ ಮೆಸ್ಕಾಮ್ಗೂ ಅದಿಪ್ಪು K P T C L ಅದಕ್ಕೂ ಬೇತೆ ಬೇತೆ ನೆಕ್ಕೆ ಸಪ್ಲೈ ಮಾಡ್ಕೊಂಡಂಚಿನ ಭಾರಿ ಮಲ್ಲ ಒಂಜಿ ಕಂಪನಿ ಇತ್ತೆ ಐಕೆ ಐತೆ ಚೇರ್ಮ್ಯಾನ್ ಮಂತದೆ. ಇಡೀ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೂ ಒಂಜಿ ವಿಶೇಷವಾದ ಗರಿ ಕೊಡ್ತದೆ. ಎಂಕ್ ಬೇತೆ ಇಂಜಿನ ಒಂಜಿ ನಿಗಮ ತಿಕೊಂಡು ಪನ್ಪುನ ಲೆಕ್ಕಾಚಾರಡು ಕಾರ್ಯಕರ್ತರಿರ್ತಾರೆ. ಆಂಡ ಕೋಡೆ ರಾತ್ರಿ 10:30 ಗಂಟೆ ರಾತ್ರಿ ಡಿಕ್ಲೇರ್ ಆನಾಗ ಈತ ಮಲ್ಲ ಪೋಸ್ಟ್ ನಮ್ಮ ಕ್ಷೇತ್ರಕ್ಕೆ ಕೊಡ್ತಾರೆ ಪನ್ನಂದ ಅವು ಸಂತೋಷ್ ಕುಮಾರ್ಗೆ ಕೊಡ್ತೀನಿ ಅತ್ತೆ ಸಂತೋಷ್ ಕುಮಾರ್ಗೆ ಅತ್ತೆ ಸಂತೋಷ್ ಕುಮಾರ್ ಕೊಡ್ತಾರೆ ನನ್ನ ಬೇತೆ. ಆಂಡ ವಿಶೇಷವಾದ ನಮ್ಮ ಕಾರ್ಯಕರ್ತ ಬಂಧುಲು ಆ ಕಾರ್ಯಕರ್ತ ಬಂಧುಲೆ ಒಂಜಿ ಚೂರ್ಲ ಆಕಲಿ ಎಣ್ಣಿನಂಚಿನಕ್ಕೆ ಕಪ್ಪು ಚುಕ್ಕೆ ಬರಂದಿಲ್ಲಕ್ಕ ಭಾರತೀಯ ಜನತಾ ಪಾರ್ಟಿದ ಪಾರ್ಟಿ ನಾನಾತ ಎಡ್ಡೆ ಸಂಘಟನೆ ಮಂತೊಂದು ನಾನಾತ ಸೇವೆ ಮನ್ಪುನಂಚಿನ ಅವಕಾಶನು ನಮ್ಮ ರಾಜ್ಯ B J P ಜಿಲ್ಲಾ B J P ಅವಕಾಶ ಕೊಡ್ತಂಡು. ಐತ ಒಟ್ಟಿಗೆ ಕ್ಷೇತ್ರದ ಅಧ್ಯಕ್ಷರಾದಿಪ್ಪು ಪದಾಧಿಕಾರಿ ಬಂಧುಲಾದಿಪ್ಪು ಕಾರ್ಯಕರ್ತ ಬಂಧುಲಿಗೆ ಒಂಜಿ ಚೂರ್ಲ ಮನಸ್ಸಿಗೆ ಬೇಜಾರ ಅಂದಿಲೆಕ್ಕ ಅಕ್ಕಲು ಎಣ್ಣಿನಂಚನೆ ನಮ್ಮದು ಎಂಚಿನ ಮಾತನ್ನ ಮನ್ಪರ ಸಾಧ್ಯನೋ ಮನ್ಪುನಂಚಿನ ಶಕ್ತಿನ ಪರಮಾತ್ಮ ಎಂಕ್ ಕೊರೋಡು ನಿಕ್ಲೆ ಸಹಕಾರ ಕೊರೋಡು ಇಂದು ಪ್ರತಿಯೊಂದಿಲ್ಲ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ ಇನಿ ಮುತ್ತ ಈತ ಮಲ್ಲ ಪೋಸ್ಟ್ ತೆಗೆದಿದ್ದು ಕಾರ್ಯಕರ್ತರನ್ನ ಮನಸ್ಸು ಈತ ಈ ಖುಷಿಗೆ ಬಂದೊಂದಿಪ್ಪನಾಗ ನಂಗೆಲ್ಲ ಖುಷಿ ಆಪುಂಡು. ಕಾಂಡೆ ಪೋದು ರಾಜ್ಯಾಧ್ಯಕ್ಷರನ್ನ ಭೇಟಿಯಾದ ಅರ್ನ ಮಾರ್ಗದರ್ಶನ ಅದೇ ತಂದೆ, ಸಂಘದ ಹಿರಿಯಗಳಿರಬಹುದು ಮಾರ್ಗದರ್ಶನ ಅದೇ ತಂದೆ, ಜಿಲ್ಲಾಧ್ಯಕ್ಷರ ಉಸ್ತುವಾರಿ ಸಚಿವರ ಮಾರ್ಗದರ್ಶನ ಅದೇ ತಂದೆ, ನಾನಾತ ಹಿರಿಯಗಳ ಮಾರ್ಗದರ್ಶನ ಅದೇ ತಂದೆ ಎರಡು ಎಲ್ಲೆಲ್ಲ ಎಲ್ಲಂಜಿ ನಮ್ಮ ಅಭ್ಯಾಸ ವರ್ಗ ಆಯ್ಬೊಕ್ಕ ಎಲ್ಲಂಜಿದ ಸಮಾವೇಶ ಆಯ್ಬೊಕ್ಕ ಸೋಮವಾರ ಬ್ಯಾಂಗ್ಳೂರು ಹೋದು ಅಧಿಕಾರ ಸ್ವೀಕಾರ ಮನ್ಪುನಂಚಿನ ವ್ಯವಸ್ಥೆ ರಾಜ್ಯಾಧ್ಯಕ್ಷರ ಮಾರ್ಗದರ್ಶನ ಮನ್ತೊಂದುಲ್ಲ. ಮನ್ಪೆರ ಸಾಧ್ಯತೆ ಉಂಡು. ಮಾತೆ ವಿಶೇಷವಾದ ನಿಖಿಲ್ ಇನಿಮುಟ್ಟ ಬೆಂದಿನ ಜನ ನಿಖಿಲ ಊರೇರಿಗಳ ವಾ ರೀತಿಯ ಯಾನ ನಿಖಲಿಗೆ ಅಭಿನಂದನೆ ಕೊರಡು, ವಾ ರೀತಿಯ ಧನ್ಯವಾದ ಸಮರ್ಪಣೆ ಮಾಡ್ಕೊಡೋದು ಎಂಕ್ ಗೊತ್ತಾಪಜ್ಜಿ. ಐತ ಒಟ್ಟಿಗೆ ಕ್ಷೇತ್ರದ ಅಧ್ಯಕ್ಷರು ಅರ್ನ ಟೀಮ್ ನಂಗೊಂಜಿ ಇಂಜಿನಾಳ ತಿಕ್ಕೋಡು ತಿಕ್ಕೋಡು ಬಣ್ಣದ ಅರ್ನ ಹೋರಾಟ ಪ್ರಯತ್ನಕ್ಕೂ ಫಲ ತೆಗೆದಲ್ಲಿ ಐಕೆ ಅಭಿನಂದನೆ ಕೊರೊಂದು ಪಾತೆರ ಅವಕಾಶ ಮಂತ್ ಕೊಡ್ತಾರೆ ನಿಖಿಲೆ ಪೂರೇರಿಗಳ ಉಡಲ್ ಸೊಲ್ಮೆಗಳನ್ನು ಸಂದಾದ್ಯ.